ಉಸಿರಿಡು ಉಸಿರಾದ ಬೆರೆತನ ತುಳುನಾಡದ ಸರ್ವಧರ್ಮದ ಕಲಾವಿದರನ್ನ ಪವಿತ್ರ ಪಾದಗೂ ವಿನೋದನ ಸಾಷ್ಟಾಂಗ ನಮಸ್ಕಾರ. ದಾದ ವಿಷಯದ ಪಂಡ ಕೊರೋನಾ ಮಸ್ತ್ ಮಾರ್ತರ್ನ ಬಾಯಿಡು ಕೊರೋನಾ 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 ಈ ಕೊರೋನಾಗೆ ನಮ್ಮ ದಾಯ ತಡೆಗಟ್ಟೋಡು ಪಂಡುಪನೈಕ್ ಒಂದು ಉದಾಹರಣೆಗಾದ ಮಾಸ್ಕ್ ಯೂಸ್ ಮಂತ ಮಾಸ್ಕ್ ನಮ್ಮ ಪಾಡೊಂಡ ಕೊರೋನಾ ನಂಗೆ ಬರ್ಪುಜ್ಜಿ ಅಕ್ಕಲ್ನ ಕೊರೋನಾ ನಂಗೆ ಆ ಕ್ರಿಮಿ ಬರ್ಪುಜ್ಜಿ ಪಂಪಿನ ಒಂದು ಉದ್ದೇಶದ ಇದು ಮಾತ ಮಾಸ್ಕ್ ಮಲ್ತ ಆಂಡ ಮಾಸ್ಕ್ ನಮ್ಮ ಉಪಯೋಗ ಮಲ್ತು ದಾದ ಮಂತೊಂದಿಲ್ಲ. ಮಾಸ್ಕ್ನ ಸದ್ಯಗ ಮಾರ್ಗದ ಬರಿಟ್ಟು ಕೆಲವು ಚರಂಡಿಡು ಪೂರ ದಕ್ಕೊಂದುಲ್ಲೇರು ಐಟ್ ಕ್ರಿಮಿಡ್ಲು ಒಲನಿತ್ತನ ಆಯ್ನ ಏರಾಂಡ್ ಪೆಜ್ಜಿದ ದಕ್ಕೇನ ಆಯನ ಮೈಕ್ ಬರ್ಪುಂಡು ಐಕ್ ಪ್ಲೀಸ್ ಮಾತಿರಲ್ಲ ನಿಖಲ್ ಪಾಡ್ನ ಮಾಸ್ಕ್ ವೀಸ್ ಆ್ಯಂಡ್ ಥ್ರೋ ಆಂಡ ಐನು ಪೊತ್ತಲೆ ಐನು ಮಾರ್ಗದ ಬರಿಟ್ಟು ತೊಂದರೆ ಆಪ್ಲಕ್ಕೆ ದಕ್ಕೊಡ್ಚಿ ಒಂಜಿ ವೇಳೆ ನಿಖಲ್ ಕುಂಟದ ಮಾಸ್ಕ್ ಯೂಸ್ ಮಂತೊಂದಿತ್ತಾರನ ಐನ ಅರ್ಧ ಪಾಡ್ದು ಆ ಮಾಸ್ಕ್ ಪಾಡಲಿ ಒರಿ ಯೂಸ್ ಮಂತನ ಮಾಸ್ಕ್ ಅಕ್ಕಲೆ ಯೂಸ್ ಮನ್ಪ್ಲಿ ಬುಕ್ಕೂರೇ ಪಾಡೊಚ್ಚಿ ಕೊರೋನಾ ಕೊರೋನಾನ ಬರಿಪೋಡು ನಮ್ಮ ಜನಕುಲಿನ